Ullalthi Chavalandu. Chavalandu. Ubarna kullara. Unda. Padi. Edale. Iruntile. Baki da papada. Baki da pultila papada. 440 ಮಂದಿ ಒಂದು ಅಡೂರು ಮದ್ದು ಅವರು ಕಾವು ಕನಿಪ 40 ಮಂದಿ ಒಂದು ಐದಾಲ ಪುಟ್ಟಡ ಪೈಲ ದುಂದು ಉಂಡ ಇನಿ ನಂಪನ ಸೀರಾದೆ ಬೇರೆ ಬೀರ ಮಾತ್ರ ದುಂಬುದಿ ಉಂಡ ಇನಿ ಅಂಚನ ನಂಪನ ಇನಿ 18 ಮಂಸ ಅಂದ ಆಯನದು ದುಂಬುದಿ ಉಂಡ ಅಂಚನ ದುಂಬುದತ್ತನ ಹಿರಿಯಾಕ್ಲೇನು ದುಂಬುದಿ ಉಂಡ ಇನಿ ಕಾಲಾದಿ ಬೋಂಡು ವರ್ಷಾದಿ 12 ವರ್ಷಾದಿ ಬೋಂಡು ಕಾಲಾದಿ ಕಾಪಣಂಚಿನ ಸೇವೆ ಇನಿ ಕರಿಕಾಲನ ಪಣ ಇನಿ ತಾನ ಚಾವಡ್ಡ ನಂಪನ ಅಯ್ಯರ್ ಬಂಟರ್ಲ ಸಿತ್ತ ನಡತಂದ ಈ ಕಾಲದ ನಂಪನ ಇನಿ ಅಡ್ಕದ ನಿಲ್ಲಟ್ಟು ಇನಿ ಬೆಮ್ಮೆರ ಸಿತ್ತ ಹಣ ಇಂತಾದ ಬೋದು ಇನಿ ಪಯ್ಯದ ಪೊಡ್ತದ ಅಂಬಡಿ ಇನಿ ಗೋದೋಡ್ ಲಗ್ನ ಮುಡ್ತೋರು ಇನಿ ಬಾಲ್ ಬಂಡಾರ ಅಂಬಡ ಇನಿ ಫನಕೆಲ್ಲ ಚಾವರ್ ಹಿಡಿದು ಇನಿ ಮಣ್ಣದ ಅಂಬಡಿ ಜತ್ರ ಬತ್ತಂಡು ಜತ್ತು ಅಂಬಡ ಇನಿ ತುಂಬ ಆಪಣಂಚಿನ ಅಪ್ಪೆ ದೆಯ್ಯಾರ ನನ್ಪುಣ ದೆಯ್ಯದ ಇನಿ ಅಪ್ಪೆನ ಸೇವೆ ನಡ್ತಂಡು ಅಂಚನೆ ಆಯ್ತು ಬುಕ್ಕ ಅಂಬಣ ಇನಿ ಕರಿಯ ಸಂಕಪಾಲೆ ಬಲಿಯ ಸಂಕಪಾಲೆ ನನ್ಪುಣ ಇನಿ ನೆಲ್ಲೆನ್ನೇರ್ನ ಸೇವೆ ನಡ್ತಂಡು ಅಂಚನೆ ಇನಿ ಸುಟಮ ಕಾಲದಿನ ಸೇವೆ ನಡ್ತಂಡು ಇನಿ ಸೂರ್ಯ ಉದಯ ಬತ್ತಂಡು ಸೂರ್ಯ ಉದಯ ಪುನ ಇನಿ ಅಪ್ಪೆ ನನ್ಪಣ ಇನಿ ಚಂದ್ರದೇ ಬೇರೆ ಉತ್ತಲಪ್ಪೆ ಸೂರ್ಯದೇ ಬೇರೆ ಉತ್ತ ಅನಾ ಇನಿ ಅಪ್ಪೆ ಕಣ್ಣಿಲ್ಲ ನನ್ಪಣ ಇನಿ ಒಂಜಿ ರೂಪ ಇನಿ ದೆಯ್ಯಾರ ಸಂಸಾರ ಬತ್ತದ ಸಾರತ್ತೊಂಜಿ ಜಿಡ್ಡಂಡು ಬತ್ತೊಂದು ಇನಿ ಭೂಮಿಗೆ ಜತ್ತುಂಚಿನ ಪಡ್ತು ಇನಿ ಒಂಜಿ ರೂಪಡು ಅಪ್ಪೆ ಪಲ್ಲಿ ದೋಕುಡು ಬಾಕುಡು ಅಂಬಣ ಕಟ್ಟು ಬತ್ತೊಂಡ ಇನಿ ಕೊಡಿಚಿನ ಇಲ್ಲಾಡದಿನ ಅಲ್ಪ ಭಜತೆ ತಂದು ಬತ್ತದ ಇನಿ ಮುಂಡು ಉರ್ಮಿಗಾಯ್ತು ಇನಿ ಅಲ್ಪದ ಸೋಗ ಬಿಡುದು ಮಾಯಾದು ಇನಿ ನಾಗನ ನನ್ಪಣ ಅಲ್ಪ ಇನಿ ಕಂತಾದು ಕೊರಿಯ ಇನಿ 18 ಸಾಣದ ನ್ಯಾಯನ ಬರ್ಪ ಉಂಡ ಇಂತಾದು ಬರ್ತಾವ ಈ ಮನ್ನಟ್ಟು ಅಡ್ಕದಿಲ್ಲ ಪರಿಕೆಲ್ಲ ಚಾವಡಿ ಮಕ್ಕೆ ಬಂಡಾರದ ಕೊಟ್ಟೆ ಹಿರಿಯಾಕ್ಳು ಮಂತ್ರ ಕಟ್ಟ ಪ್ರಕಾರ ಅಡ್ಕದ ನಿಲ್ಲಟ್ಟು ಇನಿ ಇಂತಾದು ಬರ್ತು ಇದಂಬಣ ಸೂರ್ಯ ಉದ್ಯೋಗ ಇನಿ ಮನ್ಪಡಿಯ ಪ್ರಾರ್ಥನೆ ಮದಿಪ್ಪು ನಡ್ಪಣ ಮಾಯ ದೈವಾದಿನ ಪೂರ್ವಗಳಾದ ಉಂಟೊಂಡು ನಡ್ಪಣ ಪ್ರಾರ್ಥನೆ ಇನ್ಕಾಲ ಬೈನಿ ನನ್ನ ಅಯ್ಯರ್ ಮಂಟ ಇನ್ಯಾ 3 ಮಂಟರ್ಲನ ಅಕ್ಕಲ್ನಲ್ಲ ದಡಿಪಟ್ಟು ದರ್ಶನ ಈ ಮನ್ನಡ ಆಯರ್ಲುಂಡು ಅಂಚನೆ ಈ ಮನ್ನಡ ನಡ್ಪಡಿನಿ ಇನಿ ಅಪ್ಪೆನ ನಿನ್ನ ಕೈಡು ನಡ್ಪಣ ಒಂಜಿ ಬಟ್ಟು ಒಂಜಾದ ಬಡಿ ಪತ್ಯರ್ಲುಂಡು ಅಂಚನೆ ನೀ ಪಂಡ ಸಂಸಾರಗು ತರಕಿ ಎಣ್ಣೆ ಸರಗು ನನ್ಪಣ ಇನಿ ರಕ್ಷೆ ನನ್ಪಣ ಕುರ್ದಿಯ ನೀರು ಪಾರಾಯರುಂಡು ಆಡೆ ಮುಟ್ಟಾಗ ಅಪ್ಪೆ ಇಂತಾದ ಬೊತ್ತು ಅನಿಗೂಟ ಹಿತ ಸಿಂಗಾರಡು ನನ್ಪಣ ಇನಿ ಕುಳ್ಳಂಜ ಗಲಿಗೆಪ್ಪೆ ನಿನ್ನ ಈ ಗಲಿಗೆ ನನ್ಪಣ ಇನಿ ಎನ್ನಂಚು ತೂವಡ ಮದಿಪುದಂಚು ತೂವಲ್ಲಪ್ಪೆ ಮದಿಪುದಂಚು ತೂವಲ್ಲ ಧರ್ಮೋನ್ ನಡಪಾದು ಇನ್ನಪಣ ಇನಿ ಮುಡಾಯಿ ಕಟ್ಟಪಡ್ಡೆ ಪರಿಭಾಗಲು ತೆನಕಾಯಿ ರಾಜ್ಯ ಬಡಕಾಯಿ ರಾಜ್ಯದ ಉಳ್ಳಾಡಪಡಿ ಈ ಅಡ್ಕದ ಮಣ್ಣ ಸಂಸಾರ ಅಲ್ಪ ಇತ್ತನ ಸಂಸಾರಲು ಅನಾಯಿನಿ ಕಾಣವ ಈ ಮಣ್ಣದ ಕಂಪಣ ಒಂಜಪ್ಪೆ ಈ ಪತ್ತಪ್ಪೆ ಜೋಕುಲಿತ್ತಲ್ಲ ಒಂಜಪ್ಪೆನ ಜೋಕುಲ ಅದು ಈ ಮಣ್ಣು ಸೇರ್ದು ತೊಂಡರು ಉಂತುಂಜಿನ ಬಡ್ದು ನಿಕ್ಕ ಮಣ್ಪಣ ಮದಿಪು ಬಣ್ಣಿ ತರ ಹೊಟ್ಟದು ಕೇಳಲ್ಲಪ್ಪೆ ಇಂತಾದ ಬಡ್ದು ಇನಿ ಪುಂಚ ಬುಡ್ಲ ಇನಿ ಅಂಚನೆ ಕಲ್ಲು ಬುಡ್ಲಪ್ಪೆ ಪುಂಚ ಬುಡ್ಲ ಇಂತಾದ ಬಡ್ದು ಅಪ್ಪೆ ಬೇದಿ ಮಾಡೋಣ ಅಪ್ಪನ ಬರ್ಲಪ್ಪೆ
ಮುಳಿಯರ ಮುಳಿಯರ ನಲ್ತಂದ ಮುಳಿಯರ ಗಿರಮದ ಮುಳಿಯರ ಬದ್ದನ್ನ ಮತ ಮುಳಿಯರ ಹರಗಲಿಗೆದ పొర్తుడు సూర్య ఉదయದ పొర్తుడు గట్టు ప్రభావుడు పాడించిన వేళಗಳಿಗೆ అంచతే వేళಗಳಿಗೆ ಪ್ರಕಾರ ಕೇನಂಚಿನ ಪಾತ್ರ ಕೊರ್ಪಿಂచిన ಧರ್ಮದ ನುಡಿ ಎತ್ತ ಮುಳಿಯರ ದೇವಲ ದೇವತ್ತೆಲು ಮಲ್ಲೆ ಭೂಲೋಕುಡು ಬ್ರಹ್ಮಾಸ್ತು ಮಲ್ಲೆ ದೇವರಿ ಸೃಷ್ಟಿ ಮಂತೆ ರಜಪತ್ತಾಜು ಕುಲ ಅಸುರ ಕುಲ ಪತ್ತ ಮುಜು ಕುಲ ದೇವ ಕುಲ ಕುಲೊಟ್ಟೆ ಕುಲ ಒತ್ತಿವ ಕುಲ ಎಂಚ ಈ ಮಣ್ಣದ ತಂತ್ರಿದಾರ ಬತ್ತ ಕೈ ಸೇರ್ಪೆರ ಮುಳಿಯರ ಗುತ್ತು ಸಂಸಾರ ಬತ್ತ ಕೈ ಸೇರ್ಪೆರ ಮುಳಿಯರ ಗುತ್ತು ಸಂಸಾರ ಬತ್ತಿತ್ತಲ ನಾಲ್ಕು ಗುತ್ತು ಎನ್ಮ ಗುತ್ತು ಬತ್ತು ಗುತ್ತು ಬತ್ತಾಜು ಗುತ್ತು ಗುತ್ತು ಬಾರಾಗಿರ ಬಾಲಿಕೆ ತಕಲ ಇಂದಾಲ ಬಟ್ಟ ನೂಂದಾಲ ಬಟ್ಟ ಸಾರ್ಲ ಬಟ್ಟ ಗುತ್ತದ ಗಜ ಸ್ತಂಭ ಗುತ್ತು ಸಂಸಾರ ಬತ್ತಿತ್ತೆಲ್ಲ ಸಂತೋಷನ್ ಸಂತೋಷನ್ ಮುಳಿಯರ ನಡಪಡು ಮುಳಿಯರ ಬತ್ತ ಕೈ ಸೇರ್ಪೆರ ಮುಳಿಯರ ಭಗವತಿ ಸಂಸಾರ ಬತ್ತ ಕೈ ಸೇರ್ಪೆರ ಮುಳಿಯರ ವೀರಭದ್ರಮಾಣಿಯರು ಬತ್ತ ಕೈ ಸೇರ್ಪೆರ ಮುಳಿಯರ ನಟ್ಟಿಲ್ಲಿ ನರೆ ಜೂಮಾದಿ ಮಾಣಿಯರು ಬತ್ತ ಕೈ ಸೇರ್ಪೆರ ಮುಳಿಯರ ದಲಿತಕ್ಕೆಲ್ಲ ಬತ್ತಿತ್ತಲ್ಲ ಸಂತೋಷ ಅಂಡು ವಿಶ್ವಕರ್ಮಿಯರು ಬತ್ತಿತ್ತಲ್ಲ ಸಂತೋಷ ಅಂಡು ಆಜು ಬರಿ ಬತ್ತನ 14 ಬರಿ ಮುಟ್ಟಲ್ಲ ಈ ಅಡ್ಕದ ಮಣ್ಣಿಗೆ ಬತ್ತಿತ್ತಲ್ಲ ಸಂತೋಷ ಅಂಡು ಮುಳಿಯರ ಕಾವಡಿ ಹಿನಿ ಕೋಡೆಂಚಿನ ಕಟ್ಟತ್ತ ಪರಮಾಸ್ಮನ್ ತೊಂಡೆ ಮಿತ ನಾರಂದೇವಿರೆಂದು ಮುದಿ ಒಂಡೆ ತಿತ್ತ ಭೂಮಿ ಸ್ಥಾನ ಪಾದ ಬತ್ತೊಂಡೆ ಬಲ ಪಂಪಿ ಪಾತ್ರೆ ನಿಕ್ಲ ಬಂತ ಜರ್ ಬರ್ಪಿ ಪಂಪಿ ಪಾತ್ರೆ ಆನ ಬಂತಜಿ ಉಡಾಲ್ಡು ಬುಟ್ಟ ಜನ ಬ್ರಹ್ಮೆ ಬರೈ ಬರ ಈಶ್ವರ ಮಿತ್ರ ಎಣ್ಣೆ ನೀರು ಮುಟ್ಲ ಉಂಡಾದು ಕೊರ್ಲ ಅನ್ನು ನೆನೆತು ನೆನವಾರ್ಗೆ ಅಂಚತೆ ಇನಿ ಅಡ್ಕದ ಮಣ್ಣದ ಸಂಸಾರ ಅಂಚತೆ ಇನಿ ತಾತ ಪೊಟ್ಟುಡು ನಿಕ್ಲ ಇಲ್ಲರ ತನೋರ್ದು ಬಣ್ಣಗ ಪತ್ತಪ್ಪೆ ಬಾಲೆಲ್ಲಕ ಬತ್ತಿತ್ತಲ್ಲ ಈ ಮಣ್ಣಿಗೆ ಎತ್ತನಾಗ ಒಂಜಪ್ಪೆ ಬಾಲೆಲ್ಲಕ ಉಳ್ಳಾರು ಇನಿ ಕೋಪೆನ ಕಡ್ರಿಯರ ಬುಡಡ ಮುತ್ತುನು ಬಿರಿಕೆರ ಬುಡಡ ಅನ್ನು ನೆನೆತು ನೆನವಾರಿಗೆ ಆ ನೆನೆತು ನೆನವಾರಿಗೆ ಪ್ರಕಾರ ನೆನಪಂದ ಕಾರ್ಯನ ಕೋಟೆಗೆ ಜಯೇಶ್ವರ ಒದಗಾದು ಕೊಡ್ತೆ ಈ ಮಣ್ಣಡು ಕಟ್ಟಿಂದ ದುರ್ಗಾ ಪರಮೇಶ್ವರ ವಾರೀತಿ ಬೆಳಗೋದು ಬರ್ಪುಣ ಅಡ್ಕದ ಮಣ್ಣದ ಸಂಸನ ಉತ್ತರ ಬೆಳಗಾದು ಕೊರೋದು ಅಕ್ಕ ಸಿದ್ಧ ಮುಳಿಯರ ಕುರ್ಜೂರ್ ತಾಂತ ಮುಳಿಯರ ಬೈದರ ಮುಳಿಯರ ಉದ್ಯಾರ ತಾಂತ ಮುಳಿಯರ ಬೈದರ ಮುಳಿಯರ ಬಡಜ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಮರಳಿ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಬಳ್ಳಾರು ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಬಜಲೇರ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕೊಡ್ಡೆ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕೌಡ್ರು ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕರಂಡ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಮೇಲ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕುಳೂರು ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಚಿಂಬರ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕುಬಣೂರು ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಇಚ್ಚಲೋಡು ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಇಚ್ಚಲಾಡಿ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕುಂಬ್ಳೆ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಕುಡಲ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಪುತ್ಯ ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಪೇರೂರು ಸ್ಥಾನದ ಮುಳಿಯರ ಬೈದರ ಮುಳಿಯರ ಆವಡು ಇನಿತಾತ ಪೊರ್ತುಡು ಈ ಮನ್ನಡು ಕೋಟೆಡಿತ್ತ ಬೇಳಿ ಅಂಚತ್ತೆ ಇನಿತಾತ ಪೊರ್ತುಡು ಕೋಟೆ ಎಟ್ಟವನ ಎಂಕ್ ಸಿರಿಮುಡಿಕ ಬೇಸರಾಪುಣತ್ತೆ ಮುಳಿಯರ ಎಂಚ ನಂದಾದೀಪೊಂಡ ಮುಳಿಯರ ನೌತಾಂದ ಮುಳಿಯರ ಗಿರಮದ ಮುಳಿಯರ ಬತ್ತೆನ್ಮ ಸ್ಥಾನದ ಮುಳಿಯರ ಈ ಸಿರಿಮುಡಿಕ ಬೇಸರ ಬಲ್ಲಿಯಿಂದ ಬಣ್ಣದು ಈ ನನ್ನ ನಂದಾದೀಪ ಒಳಕಾಯಿನ ಆಡೆ ಮುಟ್ಟುಗಳ ಕುಟುಂಬ ಸಂಸಾರ ಕೊಡ್ತಂತಿನ ನಂದಾದೀಪ ಅದೇ ಈ ಮನ್ನಡ ನಂದಾದೀಪ ಆ ರೀತಿ ಬೆಳಗೊಂದು ಬರ್ಪುಣ ಅವೇ ರೀತಿ ನಿಕ್ಲು ಬಂಜಿದ ಗುಜ್ಜೇರ್ನಾಗ ಬೋಣಗ ಮಂತಿ ಮಾಟೆತ್ತಲ ಬುಡಿ ಬೂತೆತ್ತಲ ಎಲ್ಪತ್ತೇಳು ಕಡಲೆ ಬಿದೆ ಬಾರಾದು ಕೊಡ್ದು ಐಶ್ವರ ನೆಂಕಲ ಕೈಟು ಬೆಳಗಾದು ಕೊರಡು ನೆನೆತು ನೆನವಾರಿಗೆ ಆ ನೆನೆತು ನೆನವಾರಿಗೆ ಪ್ರಕಾರ ನೆನಪಂದು ಕಾರ್ಯನೆಯನ್ನು ಕೋಡೆಗೆ ಜಯಸರ ಒದಗಾದು ಕೊಡ್ತೆ ಕೃಷ್ಣ ಸರ್ಪ ತರಿಟ್ಟು ಮಾಣಿಕ್ಯದ ಕಲ್ಲು ಆ ರೀತಿ ಬೆಳಗೊಂದು ಬರ್ಪುಣ ಅಡ್ಕದ ಮನ್ನದ ಕುಟುಂಬ ಸಂಸಾರ ಬೆಳಗಾದು ಕೊರೊಂದುಲ್ಲೆಗೆ ದೀಪ ಒಳಕಣ್ಮ ಮುಳಿಯರ ದೀಪ ಒಳಕಣ್ಮ ಮುಳಿಯರ ಅವನ ಅಪ್ಪಣ ಕೊಡ್ತೇನೆ ಮಂಜಲ್ದ ಕೊಡಿ ಪ್ರಸಾದ ಪತ್ತದ ನಾಲ್ಕಂದ ಮುಳಿಯರ ಕೆರಮದ ಮುಳಿಯರ 18 ಸ್ಥಾನದ ಮುಳಿಯರ ಇನಿ ಸರ್ವರ್ ನಾಲ್ಕಲೆ ದುಂಬುದಿದು ಕುಟುಂಬ ಸಂಸಾರ ಸರ್ವೆಲ್ಲ ದುಂಬುದಿದು ಈ ಸಂಸಾರ ಕಳಸ ಮೈತನ ಆಡೆ ಮುಟ್ಟುಗಳ ದಾಲೊಂಜಿ ಬರ್ಪಿಂಚಿನ ದುರಿತನ ಹಾಡು ಪರಿಹಾರ ಮತ್ತು ಕೊರ್ಲ ನೆನೆತಿ ನೆನವಾರಿಗೆ ಅಂಚತೆ ಆ ನೆನೆತಿ ನೆನವಾರಿಗೆ ಪ್ರಕಾರ ಈ ಮಣ್ಣದ ದೈವ ದೇವಿರನ್ನು ದುಂಬುದಿದು ಇಂಕ್ಲೇನು ದುಂಬುದಿದು ಅಂಚಿನ ಆ ದೈವನೆಲ್ಲ ದುಂಬುದಿದು ಇನಿತಾತ ಕೊಡ್ತಾರೆ ಕಳಸ ಮೈತನಾಡೆ ಮುಟ್ಟುಗಳ ನಾಡಿ ನರಂಬುಗು ಅಪ್ಪೆ ಪೆದ್ದಿ ಮಾನವರು ಅಂಚತೆ ಇನಿತಾತ ಪೊರ್ತುಡು ಇನಿ ಸಂಸಾರ ಒರ್ತಿ ಕಟ್ಟು ತೋಲಾಟ ಕಟ್ಟದ ಕದಿಕೇಡು ಪೇರು ಕೊದ್ದ ರಕ್ಷಾನ ಮನ್ಪಾದು ಕೊದ್ದ ಈ ಕಾಲ ಪೋದು ಮೇಲ ಕಾಲ ಮುಟ್ಟುಗಳ ಬರ್ಪೆಂಚನ ಕಂಟಗಳು ಮಾಡಿ ಪರಿಹಾರ ಮಲ್ತು ಕೊರೊಂದುಲ್ಲೆಗೆ ಧರ್ಮ ದೈವ ಅಂದ್ರೆ ನಮ್ಮ ಕೈಯರ್ಲೆ ಮಂತಿರ್ಲೆ ಕೈಯರ್ಲೆ ಸತ್ತ ಕಾರಣ ಪಾಠ ಕಳಸ ಇಪ್ಪುವ
ಅಂದು ಬರ್ಲೆ ಮುಂಟು ದಲಿಯ ಬರಲ್ಲ ಗುಂಟು ಗುಂಟು ಬರಲ್ಲ ದುಂಬು ಇನ್ನು ಅಲ್ಪದೈದು ಇಡೇ ಗಂಟೆ ಐದು ಬುಕ್ ಗುಂಟು ತೋಡು ಅಂದಾಯ್ನ ಅವಾಗ ಈ ಮಣ್ಣಿಗೆ ಒಂಜಿ ಬಸ ಬೋರ್ತನು ಕೊಡ್ತಡು ಸಂಸಾರ ಈ ಕೈ ಟೋಪಿ ಸವನೋಡು ಅಂಚತ್ತೆ ಎಲ್ಲಾ ದಿನ ಎದುರು ಅಂಚತ್ತೆ ಕುಟುಂಬ ಸಂಸಾರ ಇದ್ದದು ಇನಿ ಮುದ್ರೆ ದೀನಾಡೆ ಮುಟ್ಟೋಗ್ಲ ಇನ್ನು ಬಾಲು ಭಂಡಾರ ದಿತ್ತ ಪತ್ತನಾಡೆ ಮುಟ್ಟ ದೈಗುಳ ಬಾಲು ಭಂಡಾರ ದಿತ್ತ ಪತ್ತನಾಡೆ ಮುಟ್ಟೋಗ್ಲ ಸ್ವಾಮಿ ಕಣ್ಣಿ ಉಳ್ಳಾಲ್ದಿ ಅಪ್ಪೆ ಇನ್ನ ಎದುರು ಕಳಸ ಮೈತನಾಡೆ ಮುಟ್ಟೋಗ್ಲ ದಾಲ ಒಂಜಿ ತೊಂದರೆ ಬರನ್ನು ಕೊಟ್ಟು ಕಾಪಾದು ಕೊರೊಂದಿಲ್ಲಾಗೆ ಅಪ್ಪೆ ಕಣ್ಣಿ ಉಳ್ಳಾಲ್ತಿ ಏತಿ ಬರಮ್ಮ ದಂದು ಕೊರ್ಲಿ ಚೋಪು ಕೊರ್ಲಿ ಚೋಪು ಒಳ್ಳೆ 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 ಧೈರ್ಯ ಇರ್ತದಣ್ಣ ಸಂಸಾರ ಒಂಜಿ ಪಾಡ್ಲೆ ಮುದ್ರೆ ಉರ್ಲುಡ ದೈವದ ಚಾಕರಿ ಮಂತ ಒಂದು ಬಲೆ ತಾನೆ ಬಾಳಲ್ಲೇ ಸಂಬಳ ಆಯ್ತಾ ಪಡಿ ಪಡಿ ಸೋಪಾಟ್ಯಾರ ಅಪ್ಪನ ಎದುರು ಜೋಗ ಮುಗ ಮುಗಾಂಡು ಮುಗಜ್ಜಿ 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 ರಾಜ ಮಾಡಗ ಮಗನ ಗುಡಿಸುಕಲ್ಲ ಇನ್ನು ಒಳ್ಳೆತ್ತಿಗೆ ಬರ್ತೆ ಬರುವ ಮತ್ತಿಗೆ ಬರ ಇನ್ನಿ ಯಾರೇ ಹೆಣ್ಮಾಜ ಗುಡುಡು ಗಲ್ಲೆಯ ಬಲಿನೆ ಮಲ್ಲೆಯ ಬಲ್ಮೆಡಿಸ್ತಾನೆ ಮಂತ್ರಾದಿನ ಬತ್ತಾಂಡಾರೆ ಮಂತ್ರಾದಿ ಕೇಳಿಸಿ ಮೂಜಿ ಕೊಂಡು ಬಲಿ ಬಂತೇನೆ ಕೊಡಪ್ಪ ಕೆಮ್ಮಿನ ಕಡ್ಪಣ ಅಂತಂದರೆ ಶಾಸ್ತ್ರವಲ್ಲ ಕೋರಿ ಬರ್ತದೆ ಜನಿತು ಬಿಡೋದು ಬರ್ಲ ನಾವು ಗಾಯಿಟ್ಟು ಮೂಜಿ ಸತ್ತಿರಿ ಮುರ್ಕುದ ಲಕ್ಕಂಡ ಅಡ್ಕದ ಜೋರ್ಲು ಬರ್ಲದ ಗಾಯಿಟ್ಟು ಕಾಲ ಬಾದ್ಲ ಬರ್ತದ ಅಣ್ಣ ಒಂದಿಲ್ಲ ಮತ್ತೆ ಜತ್ತಣ್ಣ ಕೋರಿ ಬಲಿ ಬರ್ಕೊಂಡು ಬಲಿನ ಬರ್ತೇರಿ ಬಲಿನ ಕುಡಿಯರಿ ಕೋರಿನ ಬರ್ತೇರಿ ಅಡ್ಕದ ಬುಡುಗು ಕೊಂಡು ಬರ್ತದೆ ಅಡ್ಕದ ಬುಡುಗು ಹತ್ರ ಬಲ್ಲ ಕೋರಿ
ಆಡೆ ಮುಟ್ಟಗಳ ಇನಿ ಕಟ್ಟಿ ವಿಷ ಮಕ್ಕಳನ್ನ ಹಿಡಿದು ಇನಿ ಇಂತ ಕೊಟ್ಟರು ಮುಕ್ಕಾಲು ಮೂಜಿಗಳಿಗೆ ಕೊಟ್ಟರು ಎಡ್ಡಾಯನ ಪಾತ್ರ ಬತ್ತ ಇಂತ ಕೊಟ್ಟರು ಈ ಮನ್ನಡು ನಂದ ಅಡ್ಕ ಮನ್ನಡು ನಂದಾದೀಪ ವಾರೀತಿ ಬೆಳಗಾದು ಬರ್ಪುಡ ಆಯಡು ಒಗ್ಗಟ್ಟಾದ ಅಡ್ಕದ ಮಣ್ಣದ ಕುಟುಂಬ ಸಂಸಾರ ನಿಂಕ್ಲು ಬೆಳಗಾದು ಕೊರುಂದು ಅತುಳ್ಳ ಸಂತೋಷ ಸಂತೋಷ ಮತ್ತೆ ಏರ್ಲಿಕ್ಕೆ ini apa Ullalthi ini apa malina ಸಂತೋಷ malina ಸಂತೋಷ ಮುಲಿಯರ್ ಗೆರಮದ ಮುಲಿಯರ್ 18 ಸ್ಥಾನ ಮುಲಿಯರ್ ಅರೆಗಳಿಗೆ ಕೊಟ್ಟರು ನಿರ್ವಹಣೆಗೆ ಕಾಲ ಮುಟ್ಟಗಳ ಇನಿ 10 ಸಂಸಾರ ಇತ್ತಲ್ಲ ಈ ಅಡ್ಕದ ಮಣ್ಣಿಗೆ ಎತ್ತನ ಕೊಂಜೆ ಸಂಸಾರ ಕೋಪನ ಕಟ್ಟಿರ ಬುಟಾಡ ಮುತ್ತುನ ಬಿರಿಕೆರ ಬುಟಾಡ ನೆನೆತಿನ ವಾರಿಗೆ ಆ ನೆನೆತಿನ ವಾರಿಗೆ ಪ್ರಕಾರ ವಿಷತ್ತಲ್ಲ ಗರುಡನ ಬಾಯಿ ಪಾರಾದು ಕೊಡ್ದು ಅಮೃತಗಳಿಗೆ ನಮ್ಮಿಂಚಿನ ಸಂಸಾರಕ್ಕೆ ಪಾರಾದು ಕೊರಲಾದ ನೆನೆತಿನ ವಾರಿಗೆ ಪ್ರಕಾರ ಚಂದ್ರ ಇತ್ತಿ ಕಾಲ ಮುಟ್ಟಗಳ ದೇವರು ಕೊಟ್ಟ ಎಣ್ಣೆ ನೀರು ಮುಟ್ಟ ಔಷಧ ಪಟ್ಟ ಕಟ್ಟಾದು ಕೊಡ್ದು ಇನಿಕತ್ತಿ ಎಲ್ಲೆಗತ್ತು ಸಂತಾನ 1000 ಕಾಲ ಮುಟ್ಟಗಳ ಇನಿ ಕಣ್ಣಿ ಕಂಬದಲ್ಪ ಭಾಗ್ಯಲಕ್ಷ್ಮಿ ವಾರೀತಿ ಬೆಳಗೊಂದು ಬರ್ಪುಡ ಅವೇ ರೀತಿ ಕುಟುಂಬ ಸಂಸಾರ ಉತ್ತರ ಬೆಳಗಾದ ಕೊರೊಂದುಲಗೆ ಅಂತ ಉಳ್ಳಾಲ್ತಿ ಸರ್ವೇ ನಮ್ಲೆ ಅಂತ ನಿರ್ವಹಣೆಗೆ ಅಪಾಯ ಮುಲಿಯರ ಅಡ್ಡಿ ಮತ್ತೆ ಬಚ್ಚಿದೆ